ಮಕ್ಕರೇ ಮಕ್ಕರೇ ಹೆಚ್ಚಿನ ಕಾಮಿಡಿ ಮಾರೆ. ಮಮತ ಆಯ್ತಾ ಬಾಳೆ ಕೊಟ್ಟು ಮಾಡತ್ತ ಏತ್ ಪೂರ್ತಿಯವನ್ಗೆ ಕರ್ಮ ಇದಾದಾಗ ಬಾಳೆ ತೊಟ್ಟಿಲ್ ಬಾರ್ದು ಬಾಳೆ ನಡ ಪೆರಸು ಮಾಡ್ದಾದನ ಬಾಲ ತೊಡಿಲ್ ಪಾರ್ದಾನ ಪಾರಡ ಎಂಕ್ ಸರಿ ಪಿದಾಡ್ನ ಪಿದಾಡೋಡೆ ಎಂದು ಸಚಿವರು ನುಡಿದರು. ಈ ಒಂಜಿ ಟಿವಿ ವಾರ್ತೆ ಹೋದ್ರೆ ಬಾರಿ ಕಷ್ಟ ಮಾರೇದಿ ಪಾಚನಗಳ ರಾಗನೆ ಇರೇಗ ಅಧಿಕ ಪ್ರಸಂಗ ಬೊಚ್ಚೆ ಇರ್ನ ಬೇಲೆ ತೊಂಡು ಆತ್ಮನ್ ಪ್ಲೇ ಹೊರ ಪೋಯ್ ಮಾರಿದೆ ಆಯ್ತಾ ಪಿದಾರ್ದು ಪಿದಾಡ್ನೆಗ್ ದುಂಬು ಏನ ನೆರಿ ಪತ್ತಲೆ ಒಂದೊಂದು ಬಾರಿ ಬಂಗಾರ ಮಾರಿದೆ ಕೂಡ ನೆರಿಲೆ ಯಾನೆ ಬರ್ತೋಣ ಓ ಬಾರಿ ಕಷ್ಟ ಮಾರ್ರೆ ಬಾಬಾ. ಒಂದು ಎರಡು ಮೂರು ಓ ಇರೆಗೆ ಎಡ್ಡೆ ನೆರಿ ಪತ್ತರ ಗೊತ್ತುಂಡು ನೆರಿ ಬಚ್ಚ ಎಲ್ಲ ಗೊತ್ತುಂಟು ಬೇರಿ ಬಚ್ಚ ಎಲ್ಲ ಗೊತ್ತುಂಟು ಏರೇನ ಬೇರೆ ಕಾಲೂರು ಬತ್ರ ಅಕ್ಕನ ಬೇರಿ ಬಚ್ಚ ಎಲ್ಲ ಗೊತ್ತು ನೋಡಿ ನಾನು ಇರ್ ತುಪಿಲಕ್ ಇಜ್ಜರ್ ಇರಿನ್ ತುದೆಂಗ್ ಮಸ್ತ್ ಖುಷಿ ಆಂಡ್ ಈರೇನ ಮನ್ಮತೆ ಎಂಚ ನಾನು ಕೆಂಡ ಪೆದಂ ಪನುವೆ ನೆಕ್ಕದಾರ ಕಮ್ಮಿಜ್ಜಿ ಈ ಮುಸುಂಟಗ ಪೋದು ಪೋದು ಮನ್ಮತನ್ ಪಂತರ ತೇರು ಕಂಚಿ ಈ ಮರ್ತೋದ್ರು ನಿಕ್ಕಂಜ ಮೇಲೆ ಹೋದ್ರತ ಇಂದೆ ಪಪ್ಪ ಇರೆಗೆ ಅನ್ ಮಸ್ತ್ ಸರ್ತಿ ವಾನ್ ಮಲ್ತದ ಆತಂಡ್ ನನ್ನ ಮಿತಿ ಎಂಕ ಕಂಚಿ ಕಂಚಿ ಪರೋಚಿ ದಯ ಮಾಡ್ತದ ನಮ್ಮಲ್ಲಿ ನಿನ್ನ ಪುದರ್ ಕಾಣಿಸ್ಕತ್ತ ಐನ್ ಕುದ್ದೇವಂತ್ರ ಕಾಣಿಯಾಪ್ ಐಕ್ಯಾನ್ ಕಂಚಿನ್ಲೆ ಪುಡಿ ಗೊತ್ತಾರ ಪಪ್ಪ ನನ್ನ ಮಿತಿ ನನ್ನ ಕಂಚಿ ಕಂಚಿನ್ಲೆ ಪೋಚಿ ಕುಂಟ ಕಂಚಿ ನಿನ್ನ ಪಪ್ಪನ ಕುಂಟಂದ ಆಯ್ ಲೆಪ್ಪುನು ಆಯ್ ನಿನ್ನ ಪಪ್ಪತ್ತ ನನ್ನದ್ ಮಿತ್ತಗೆ ಕುಂಟಂದ ಲೆಪ್ಪರ ಬಲ್ಲಿ ಮೊಗಲದ ಲೆಪ್ಪೋಡು ಮಮ್ಮಿ ನನ್ನದ್ ಮಿತ್ತಗ ಅರೆನ ಗುಜಿ ಕುಂಟಂದ ಲೆಪ್ಪೋಡು ಐದು ಮಲ್ಲ ಕುಂಟ ನಿನ್ನ ಗುಜಿ ಕುಂಟಾರ್ದು ಮಮ್ಮಿ ಏ ಪಾರ್ದಿಂದ ಟ್ರೈ ಮಂದುದಲ್ಲ ಗೊತ್ತಿನ ಮಮ್ಮಿ ಎಂಕ ಆನ್ಸರ್ ದಿಕ್ಕೊಂದಿಜ್ಜಿ ಮಮ್ಮಿ ಮುಲ್ಪ ದಾದ ಬಾಲೆ ಸಮಸ್ಯೆ ತುಲೆ ಬಿ ಕಾಂಪ್ಲೆಕ್ಸ್ ಉಂಡು ಬಿ ಕಾಂಪ್ಲೆಕ್ಸ್ ಓಡೆ ಪೋಪುಂಡು ಪಪ್ಪ ಬಿ ಕಾಂಪ್ಲೆಕ್ಸ್ ಸಾಯಿಬಿನ್ ಕಾಂಪ್ಲೆಕ್ಸ್ ಹೋಗ್ಬೋದು ಎರಡಕ್ಕೆ ಏನದ ಪೋದ್ ಪೋದು 7ನೇ ಕ್ಲಾಸ್ ಫೈಲ್ ಆತಿನ ಇಂಜಿನಿಯರಿಂಗ್ ಕೇನುನು ಹೆಚ್ಚಿನ 7ನೇ ಕ್ಲಾಸ್ ಫೈಲ್ ಆತೀನಿ ಈರ ನಾನು 7ನೇ ಕ್ಲಾಸ್ ಫೈಲ್ ಆತೀನಿ ಬೊಕ್ಕ 6ನೇ ಕ್ಲಾಸ್ ಫೈಲ್ ಆತೀನಿ ತಿಗ ಕಂಚಿ ಯಾನ್ ಬಂದ್ ಕೊರ್ಪ ಮಮ್ಮಿ ದಿತ್ತೊಲ್ಲೆ ಮಮ್ಮಿ ಒಂದು ಫಸ್ಟ್ ಒನ್ ಆತ ಆ ಫಸ್ಟ್ ಒನ್ ಮಮ್ಮಿ ಗೊತ್ತಿಜ್ಜಿ ಅವಾಗ ಸೆಕೆಂಡ್ ಒನ್ ಗೊತ್ತು ಪಡ್ ನಿಕ್ಕು ತುಲಗೆ ಆಯ್ತು ಗೊತ್ತಿಜ್ಜಿ ಓದು ಪೋದು ನಿಕ್ಕಳ್ಡಕ್ಕೆ ಎಂದೆ ಮಮ್ಮಿ ಈಡ ಯಾನ್ ಏನ್ ಸರ್ತಿ ಪಂಡೆ ಮಮ್ಮಿ ಏನ್ ಕೊಂಚ ಟ್ಯೂಷನ್ ಟೀಚರ್ ದೀಲೆ ಪಂದ್ ಏನ್ ರೀತಿ ಎಕ್ಸಾಮ್ ಟೈಮ್ ಬಂದ್ ನಾವ್ ಏತ್ ಬಂಗ ಆಪುಂಡ್ ಗೊತ್ತುಂಡೆ ಕೆಲವು ಸೊಲ್ಯೂಷನ್ಸ್ ಬರ ಅರ್ಥನೇ ಆಪುಜಿ ಯಾರು ಮಾಡ್ಕೊಂಡು ಸತ್ಯತೆ ಪಾಪ ಆಲ್ ಮಾಡ್ಕೊಂಡು ಬಂಗದ ಹೆಂಗ್ ಬೇಜಾರ ಒಂಜಿ ಟ್ಯೂಷನ್ ಟೀಚರ್ ದಿಲ್ಲ ಅಂದ ಅರ್ಥ ಆಪುಂಡ್ ಹೆಂಗ್ ಎಲ್ಲದ್ ಬೊಕ್ಕ ಟೀಚರ್ ಬರ್ಪೇರು ಅದೇ ಟೀಚರ್ ಬರ್ತಾರ ಆ ಟೀಚರ್ ಬರ್ಪೇರು ಅನ್ನ ಪುದರ ಇಂಜ ಜೋಸ್ನಾ ಉಷ್ಟ ಉಷ್ಟಾತ ಜೋಸ್ನಾ ಜೋಶ್ನ ಪುದರಡೇ ಇದು ಮೇದು ಪುದರ್ ಶೋಕುಂಡು ಪ್ರಾಯ ಅಶ್ಪತ್ತೈನು ಈಗ ನಾನು ಬರ ಗೊತ್ತಿದ್ದೆ ನಾನು ಅಶ್ಪತ್ತೈನಲ್ಲೇ ಇದ್ದೀನಿ ಈ ತೂಪಿಲಕ್ಕೆ ಜ ಅವ್ ಐದಮ್ ತುಪ್ಪಿಲಕಿಂಜಿ ಪಿಲರ್ಗತ ಪಿಲಾಡ್ಗ ಪಾಪಾ ವಾ ಹಾ ಮುಲ್ಲರ ಇರು ನಮಸ್ಕಾರ ನಮಸ್ಕಾರ ಏರಿ ಬೆಗ್ಗಾರ್ ಐ ಆಮ್ ಎ ಬೆಗ್ಗಾರ್ ಬಾಯ್ ಆ ಬೆಗ್ಗರ್ ಅತ ಅಂಜವಣ್ಣ ನರಕ್ಕ ಕಡಂತಿನ ಮರ ನಟ್ಟುನೈ ನಟ್ಟುನೈ ಹಾ ಅತ್ಯ ಏನ್ ಜೌಲಾಯ್ ಬಂತಾವ ನಾಯಿ ಬಿಟ್ಟು ನಾಡಿನ ನಾಯಿ ಬುಡ್ನೆ ಹತ್ತು ನಾಯಿ ಯಾನ್ ರಟ್ಟು ಬಿಡು ಮಾತಾ ನಟ್ಟು ನಾಕುಲ್ಲ ಅಮ್ಮ ಭಿಕ್ಷೆ ಕೊಡೋಣ ಬೇರೆ ಇದಾದ ಪಪ್ಪ ಅನ್ನೋದು ಎನ್ನ ಡಿಫ್ರೆಂಟ್ ಡಿಫ್ರೆಂಟ್ ನಟ್ನೆ ಎನ್ನ ಅಂಚಿನ ಎನ್ನ ಪಪ್ಪ ಕಾಂಡೆ ಪಪ್ಪನೆ ಕಾಡೆ ಪಪ್ಪ ಮಧ್ಯಾಹ್ನ ಚಿಕ್ಕಪ್ಪ ಬಯ್ಯಾನಗ ದೊಡ್ಡಪ್ಪ ದೊಡ್ಡಪ್ಪ ರಾತ್ರಿ ಅಳಕ್ಕ ಕೂಚಿಕೊಪ್ಪ ನಿನ್ನ ಪುದಾರ್ದ ರಾಹುಲ್ ರಾಹುಲ್ ಮಾತ ನಟ್ಟು ನನ್ನ ಪುದಾರ್ದಲ್ಲ ರಾಹುಲ್ಗೆ ನೇ ಹೋಯ್ ದಾನೆ ನಟ್ ನಾವು ರಾಹುಲ್ ಪುದರ್ದೇರ ಬಲ್ಯ ಅವನು ಕೀರ್ನ ಪುದರ್ದಾತ ಎನ್ನ ಪುದಾರ ಎನ್ನ ಪುದಾರು ಗೊತ್ತಿಜ ಎನ್ನ ಪುದಾರು ವಿಕ್ರಮ ಬುದ್ಧವಂತ ವಿಕ್ಕಿ ಎಂಚಿನ ವಿಕ್ಕಿ ಈರ್ನ ಪುದರ್ ನಿಜವಾದ ವಿಕ್ರಮ ವಿಕ್ಕಿ ಹತ್ತು ಈರ್ನ ಪುದರ್ ಭೀಮೆ ತೋಮೆ ರಾಮೆ ಸೋಂಬೆ ಕುಜುಂಬೆ ಎಂಜಿನಾಣಲು ಉಪ್ಪತಿ ಮಾತಾಡಲು ಭಾರಿ ಮಾತಾಡುವ ನಾನು ಗೊತ್ತಿದ್ದಾನೆ ಒಂಚೂರು ಜಪ್ಪರಿತ್ತು ಮಂಚ ಉಂಟು ಮಾತಾಡಿದ್ರಿ ಬಕೇಜಿನಿ ನಟ್ಟನೆ ಆತ ನಟ್ಟರ ಹೋಯ್ತೀನಿ ಇರೇನ್ ತೂನಾಗ ಎಂಕಲ್ ಒಂದು ಗ್ರೂಪ್ ಉಡು ನಟನ ಗ್ರೂಪ್ ಉಡು ಸೇಮ್ ಇರ್ಲಕಾನೆ ಅವ್ರು ಇಲ್ಲಿ ಆಂಡ್ ಹಿರಿಯರ್ದ ಮಾತ್ರ ಒಂತೆ ಕೊರ್ಲು ಇಲ್ಲಿ ನಾಗೇಸಿ ಕೈ ಕೈ ಬೇನಿ ಬಗ ಬಚ್ಚ ಅಂದೆ ಮಚ್ಚುನು ಬಗ ಬಗದ ಅನ್ಪೇನ ಇಂಚದಿ ಪೇ ಕೈ ಕಾಲ ಸಾರಿ
ಬೆಂದಿಟ್ರೆ ಬೆಂದಿಟ್ರೆ ಬಿಡ್ಸತಿ ಹೌದಾನೆ ನಟ್ಟುನೆ ನೀನು ಅಮ್ಮೇನಾ ಈ ಸರ ನಟ್ಟು ಇಲ್ಲರಿ ఆయన అధిక బెసింగా జాస్తి అండ్ ఆయన దాని కొర్ర ఎత్తన కొడుతు కడపర్లే ಟಿವಿ ಬಂದು ಟಿವಿ ಎಲ್ಲ FM ಮಾತ್ರ ಹೆಂಗೆ ಇಷ್ಟ ಟಿವಿ ಅವ್ ಟಿವಿ ಉಳ್ಳಾಡಿತ್ರ ಲೈವ್ ಇದಕ್ಕೆ ಲೈವ್ ಬೋರ್ಡ್ ಅಂದ್ ಲೈವ್ ಬೋರ್ಡ್ ಲೈವ್ ಕೇಳೋಣ ಅಂದ್ వనసాడానికి ఏంటంటే ఇట్నా అవన సాండ ఇచ్చిన మరి ఇంక ఛానల్ తో లేకుల్లా కానీ ఆడు మారే ఛానల్ లేదు ఇలా కానీ ఇంక ಅವು ಟಿವಿ ಅಂತ ಅವು ಟಿವಿದ ಉಳ್ಳಾಡಿರ್ತಾರೆ ಅಂದ ఛానల్ తో ఇలా కానీ ಸ್ಕೋರ್ ಐತ ನನಗೆ ಎಂತಿಲ್ಲ ಅವು ಟಿವಿಯಾ ಆ ಟಿವಿದ ಉಳ್ಳಾಡಿಕೊಂಡು ಬಂದ ಟಿವಿದ ಉಳ್ಳಾಡಿಕೊಂಡು ವಾರ್ತಾ ಅನ್ಕೊಂಡೆ ಇವನ್ ವల్ల ಬೋಡ ಐತಲ್ಲ ಫುಲ್ ಯಾವ ಏರ್ನಲ್ಲ ಯಾವ 20 ರೂಪಾಯಿ ಕೊಡ್ಲಿ 20 ರೂಪಾಯಿ 20 ರೂಪಾಯಿ ಕೊಡ್ಲಿ 20 ಕೇಂದ್ರ ಸೇರ್ತಲ್ಲ 20 ರೂಪಾಯಿ ಕೊಡ್ಲಿ ಕೊಡ್ಲಿ ಇರುವ ಚಾ ಬರ್ರೆ ಚಾ ಬರ್ರೆ 10 ರೂಪಾಯಿ ಏನ ಲೋವರ್ ಅಲ್ಲಿ ಬಿದೆ ಉಲ್ಲ ಅಲೆ 10 ರೂಪಾಯಿ ಚಾ ನಟ್ಟು ನಾನೇ ನಟ್ಟು ಲವ್ ಬರವಿಲ್ಲ ನಟ್ಟು ಲವ್ ಬರವಿಲ್ಲ ಯಾ ನಿಜ ನಟ್ಟುನ ಅದು ಇಜ್ಜಾಡಿ ಅಲ್ಲಿ ಲವ್ ಮಂತಿನ ಒಕ್ಕ ನಟ್ಟೆ ಸುರು ಮಂತಿ ಇರೆಗ ಲವ್ ಇಜ್ಜ ಉಂಡು ಲವ್ ಅಂದು ಅದ ಆ ಜನಕ ಮಣ್ಣು ಮಾಡ್ಲಿ ಇಲ್ಲೇನ್ಬೋದು ಲವ್ ಮಲ್ತಾರತ್ತ ಹಿರೇಗೋಯ್ಟ ಪಿಡಿ ಅಪ್ಪ ಹೆಂಗ್ ಗೊತ್ತಾಯ್ತಿ ಇತ್ತ ಬಿಟ್ರೆ ಗೊತ್ತಿದ್ದಿ ಒಂದು ಬಿಟ್ಟು ನಾಂಡ ಯಾನ್ ರೆಡಿ ಇಲ್ಲ ಇರುವ ಕೊರ್ಲೆ ಇರುವ ಅಜ್ಜಿನ ಕೊಂಚ ಸ್ಕ್ಯಾನ್ ಮಾಡ್ಲಿ ಇದಕ್ಕೆ ಸ್ಕ್ಯಾನ್ ಮಾಡ್ಲಿ ಗೂಗಲ್ ಪ್ಲೇ ಮಾಡ್ಲಿ ಎಂಚಿನ ಮಾಡಲ್ಲ ಮೈ ಪ್ಲೇ ಫೋನ್ ಪೇ ಮಾಡ್ಲಿ ಫೋನ್ ಪೇ ಎಂಚು ಸಾವಿ ಆ ಫೋನ್ ಬತ್ತ ನಾಪಿಜಿ ದಿಲೆಕ್ ಸೆಟ್ 20 ರೂಪಾಯಿ ಕ್ಯಾಶ್ ಕೊರ್ಲಿ ಅಯ್ಯೋ ಮಮ್ಮಿ ಸತ್ಯ ಪನ್ಪೆ ಮಮ್ಮಿ ಅಕ್ಕನೆ ಆವೊಂದಿಜ್ಜಿ ಎಂಕ್ ಅಂದೆ ದಾದ ಗೊತ್ತುಂಡೆ ಈನಗ ಪ್ರಾಬ್ಲಮ್ ಸಾಲ್ವ್ ಮಾಡ್ತಾರೆ ಗೊತ್ತುಂಡೆ ಎಕ್ಸಾಮ್ ಉಂಡಿ ಸತ್ಯ ಎಕ್ಕಾಡ್ ದಿಂಚ ಟ್ರೈ ಮಾಡ್ತುಲ್ಲ ಹಿಂಗ್ ದಾದ ಅರ್ಥ ಒಂದಿಜ್ಜಿ ನಟ್ಟುಲೆ MBA MBA ಮಾಡದ ಮಾಸ್ಟರ್ ಆಫ್ ಬಿಸಿನೆಸ್ ಅಡ್ಮಿನಿಸ್ಟ್ರೇಷನ್ ಅವ್ ನಿಕ್ಕಲ್ಲ ಎನ್ನ ಅಂಚತ್ ಮಂಗಳೂರು ಬಿಕಾರಿಗಳ ಅಧ್ಯಕ್ಷ ಎರಡ ಯಾನು ಅಂದೋಡು ಪಂದ್ ಕೇಂದ್ರ ಪೋಯಿ ಮಂಗಳೂರು ಅಧ್ಯಕ್ಷ ಯಾನೆ ಈ ಅಧ್ಯಕ್ಷನ ಅಧ್ಯಕ್ಷ ಒಂದು ಕೋಶಾಧಿಕಾರಿ ಪೋಸ್ಟ್ ಖಾಲಿ ಬರ್ಬಾರಿ ಅರೆಗಾಪುಜಿ ಅರೆ ಗೌರವ ಅಧ್ಯಕ್ಷ ಅಂಚಾಪುಜಿ ಹೀರೆ ಬರಡು ಎಂಕಲ ಸಂಘ ಮಾತು ಉಂಡು ಎಲ್ಲ ಫಂಕ್ಷನ್ ಉಂಡು ಸಂಘ ಉಂಡು ವಾರ್ಷಿಕೋತ್ಸವ ಉಂಡು 24 ತಾರೀಕು ನಾಟಕ ಉಂಡು 8 ನಾಟಕ 10 ಗಂಟೆದಲ್ಲಿ ಮುಗಿಯೋಡು ನಾಟಕದ ಪುದರ ಅಬ್ಬಡ ಗುಬ್ಬಡ ಬರ್ಬಾರ ನಾಟಕದಲ್ಲಿ ಬರ್ಬಾರ ಎಂಚಿ ಸಾವಿರ ಇರುವ ಅಪ್ಪ ಐಟ ಹೊರಪೋಲ್ತು ಇರುವ ಬರೋದಿನ ಫ್ಯಾಮಿಲಿಯ ಮಾರ ಇಲ್ಲ ಮುಟ್ಟ ಬೈದ ಖಾಲಿ ಕಡ ಪುಟ್ಟ ಮನುಷ್ಯ ಚಿಲ್ಲರೆ ಕೊಡ್ಕ ಚಿಲ್ಲರೆಲ್ಲ ಒಂದು 2 ರೂಪಾಯಿ ಬರ್ತದೆ 2 ರೂಪಾಯಿ ದೂರ ಬಿದರ್ ತಿಂದ್ರೆ ಬಾಳೆ ತೊಟ್ಲಿ ಮಾಡ್ತಾರೆ ಬಾಳಂತೂರು ಬಿದರ್ದಾರ ಸಾದಿಡ್ಕೊಂಡು ಒಂದು ದೇವಸ್ಥಾನ ತಿಕ್ಕಡ ದಂಡ ಡಬ್ಬಿ ಹೊಡ್ಲಿ ಎಂಚಿಗ್ ಅತಿಗೆಟ್ಟಿ ಫ್ಯಾಮಿಲಿ ಏರಿಯಾ ಕೊನ್ನಕ ಬೊರ್ಚಿ ಬಂದ್ರೆ ಬಲ್ಲಿ ದೊಡ್ಡಲ್ಲೇ ಸಾದಿ ಖರ್ಚಿಗ ನಾವೇ ನಟ್ಟು ನಕ್ಲೆ ಹಿಡಿದು ಕಡೆ ಮಾರೆ ಬಿದರ್ ತಿಂದ್ರ ಬಾಳೆ ತೊಟ್ಲು ಮಾಡ್ರೆ ಮಾರ್ರೆ ಬಾಳಂತೂರು ಎನ್ನ ಓಲ ಉಂಡು ಓಲ ಬುಕ್ ಮಾಡ್ತಿದೆ ಕಾರ್ ಬುಕ್ ಮಾಡ್ತಿದೆ ನಿಖುಲನ್ನ ಸಾದಿರಿ ಮಾತ್ರ ಒಟ್ಟು ವಾಪಾರ ಪಸಡು ವಾಪಾರ ಬಟ್ ಬಲ್ಲಿ ನೋಡಿ ಬಲ್ಲಿ ಒಟ್ಟು ಬಯ್ಯೆ ಭಯಂಕರ ಪಾಶ್ ಮಾಡಮೆ ನಟ್ಟು ನಾಯಿ ಬರ್ಬಾರ ನಮ್ಮರ ಇವರು ಪೋಯ್ತು ಬರ್ದ ಏನ್ ಚಿಕ್ಕತ್ ಕೆಟ್ಟು ಫ್ಯಾಮಿಲಿ ಮಾ ಫಸ್ಟ್ ಟೈಮ್ కొంచెం నట్టు నేడ కాస్తే తొందిన జనం ఈ తెతొందిన మల్ల విషయ తెతొన్లే పంద కేన్న పొంజ ఉండత ఐట్ నమ్మల నట్టు కొంచెం ఏ మల్త పోరా ನಮಾರದೆ ನೆಂಗ್ಲ ಕಡೆಸಲು ಪೋಯನಮ್ಮ ಪಲ್ಲಂದ ನಮಾರದೆ ನಾ ಎಂಕ್ಲು ಬಾಲೆ ತೊಟ್ಟಿಲ್ ಪಾಡ್ದು ಬನ್ನೆ ಎಟ್ಟ ಅಂತ ಜಾಗ್ರತೆ ಅವ ಬನ್ನೆ ಎಟ್ಟ ಈ ಪಿದಾಯ್ ಕುಲ್ಲ ಅವ ಎಂಗ್ಲು ಬನ್ನೆ ಎಟ್ಟ ಪಿದಾಯ್ ಕುಲ್ಲು ಎಂಚನ ಕುಳ್ಳು ಜಾಗ್ರತೆ ಬಲ್ ಮಮ್ಮಿ నేనొంచి పందు కొరదు పోలే మమ్మీ ఇంకిదే టైం ఇచ్చి నేను బత్తి పక్క పందు కొరపే బర్పే పోలేంచి Guys, ఎస్ బాస్ yes boss. Sabi boss at me. I baye marpuna malo. ಬಾಸ್ Uguttu nikku boss gotanata. Guys, ನಮ್ಮ ಕಲ್ವಿರದ ಗೊತ್ತಾರೆ ಬಲ್ಲಿ. ನಿಂತಿದೆ. ಇರೋದಿಲ್ಲ. ಕರ್ಪೂರದ ಬಿಸ್ತುಲು ಬರಬಹುದು. ಓಕೆ ಬನ್ ಓಕೆ ಬನ್ ನತ್ತು ಮಾರೆ. ಡನ್.
ಓಕೆ ಓಕೆ ಮ್ಯೂಸಿಕ್ ಓಕೆ ಮ್ಯೂಸಿಕ್ ದ ಮಾರೆ ಮ್ಯೂಸಿಕ್ ಅಪ್ಪ ಪಕ್ಕ ಪಾಡ್ವೆ ನಾಯುಂಡು ನಾಯಕ ನಾಯದ ಗುರ್ತ ತಿಕ್ಕುನು ಮಾರೆ ಎಲ್ಲ ಗೊತ್ತಾರ ಬಲ್ಲಿ ಎಲ್ಲ ಬೈ Autenticalega ಏರ್ಗ ನಿಕಲು ಏರ್ ನಿಕಲು ಸರಿ ಬಾಯ್ ಎಂಕಲೆ ಏರ್ ನಿಕಲತ್ತ ಅವು ಎಂಕಲು ಪಂಡ ಈ ಐದು ಕಡೆ ಸರಿ ನಡಪಿಯ ಪಂಡ ಎಂಗುಲು ಪಂಡ ಗ್ರೈಂಡರ್ ಎಂಗುಲು ಪಂಡ ಫೋನ್ ಮಲ್ದಿತ್ತೆ ರಾಜ್ಯ ಗ್ರೈಂಡರ್ ರಿಪೇರಿ ಬರ್ತೀನಿ ಎಂಗುಲು ಮಲ್ತೆ ಫೋನ್ ಮಲ್ತೆ ಈ ಮರ ಕಟ್ಟ ಬಂದೆ ಫೋನ್ ಮಲ್ದಿತ್ತೆ ಗ್ರೈಂಡರ್ ರಿಪೇರಿಗೆ ಬರ್ತೀನಿ ಗ್ರೈಂಡರ್ ರಿಪೇರಿ ಬರ್ತೀನಿ ಗ್ರೈಂಡರ್ ರಿಪೇರಿ ಹೆಂಗ್ ಕಲ್ಲು ಕುಟ್ಟಿಗೆ ಆರ್ಡರ್ ಐತೀನಿ ಕುಟ್ಟಿಕಲ್ಲೆ ಗ್ರೈಂಡರ್ ಹಾಳಾರ ಚಾನ್ಸ್ ಇದ್ದದ ಇಂಕೊ ಜಾಸ್ತಿ ತಲೆ ಯೂಸ್ ಮಾಡ್ಕೊಜ ಗ್ರೈಂಡರ್ ಹೌದಾನೆ ಆಪಣ ಎಂಕಲ ಎಲ್ಲಡ ಪಪ್ಪನೆ ಕಡೆ ಪುನು ಒಂಜೋಡರೆ ಬೇರೆ ಬೇರೆ ಬತ್ತನ ಮಾತ್ರ ಎಂಕಲ ಕಡೆರೆ ಪಾಡು ಗ್ರೈಂಡರ್ ಮಾಡೋಣ ಪಪ್ಪನ ಪಪ್ಪನತಿ ಕಡೆರೆ ಪಾಡ ಸಾಮಾನು ಸಾಮಾನು ಅಂಚ ತಾತ ಗೊತ್ತು ನಿಂಗ್ಲಿಕ್ ಫೋನ್ ಮಂತ್ ಬಂದಿತ್ತಿರ್ದೆ ಗೊತ್ತಿನಿ ಈ ಗ್ರೈಂಡರ್ ಹೆಚ್ಚು ದಿನ ಯೂಸ್ ಮಂತ್ ಚಿಂದಾಂಡ ಐಕ್ ಫಂಗಸ್ ಪುರ ಬರ್ಪುನು ಅಂಚ ಅವ ಬೆಲ್ಟ್ ಕಾಲ್ ಮಲ್ದೇರ ಬೆಲ್ಟ್ ಪುರ ಹಾಲ ಇಜ್ಜ ಬೆನ್ನ ಬೆಲ್ಟ್ ಕರೆಕ್ಟ್ ಉಂಟು ಗ್ರೈಂಡರ್ ನಂಜಿ ಬೆಲ್ಟ್ ಬರ್ಪುನು ಗ್ರೈಂಡರ್ ಬೆಲ್ಟ್ ಬರ್ಪುಂಡು ಕಂಜಿ ಜಾರಂದಿಲಕ ಇಂಚಿನ ಗ್ರೈಂಡರ್ ಕಂಜಿ ಹೊಲ್ತು ಮರ ನಿನ್ನ ಅಮ್ಮ ಅಲ್ತ ಐಟ್ ರಡ್ಡು ಕಲ್ಲು ಮಾತ್ರ ಉಪ್ಪುನಿ ಅಂಚೆ ಗ್ರೈಂಡರ್ ರಿಪೇರಿ ಮಾಡ್ತಾರೆ ಬೈತೀನಿ ಒಂದು ಗ್ರೈಂಡರ್ ಹೊಲ್ಕೊಂಡು ಗ್ರೈಂಡರ್ ಇಂಚನೆ ಪೋದ್ ನಿಕಲ್ ಲೆಫ್ಟ್ ಗೆ ಪೋಡು ಲೆಫ್ಟ್ ಗೆ ಪೋನಾಗ ಅಲ್ಪ ನಿಕ್ಲಿಗೆ ಚಿಕನ್ ರೂಮ್ ತಿಕ್ಕೊಂಡು ಓ ಸಾರಿ ಸಾರಿ ಅಪ್ಪ ನಂಗೆ ಪಲ ಕನ್ಫ್ಯೂಸ್ ಆಗ್ಬಿಟ್ಟು ನಮ್ಮಡೆ பொண்ணு ಸಾರಿ ಕಿಚನ್ ರೂಮ್ ಆನ್ಸ ಲೆಫ್ಟ್ ಗೆ ಪೋಲೆ ಅವೇ ಲೆಫ್ಟ್ ಒನ್ ಬಲತಮೇಕ ಎನ್ನೆ ಅಂದ ದತ್ತಮೇಕ ದತ್ತಬೇಕು ಕರ್ಮ ಮಾಡಿ ತುರ್ದು ಬೊಕ್ಕ ಟ್ರೈ ಮಾಡ್ಬೋದಲ್ಲ ತಿಕ್ಕೊಂಡೆ ನಿಕ್ಲ ಗ್ರೈಂಡರ್ ದುಣ್ಣೊಂಡೆ ಆಫ್ ಕೋರ್ಸ್ ಅದು ನೊಪ್ಪುಣತೆ ಕಲ್ಲತೆ ಅಂದ ಎಗ್ಲವೆಲ್ಲ 3 ಜನಕ್ಕೆ ಮೀನಿ ದೇರ್ಪರಾಜಿನ ಒಂಚೂರು ಕೈ ಕೊರ ಬಲ್ಲವೇ ನಿಕ್ಲ ಬಂಗಾರ ಮತ ಹೋಲುಂಡು ಬಂಗಾರ ಬ್ಯಾಂಕ್ ತುಂಡು ನಂಕಿನಿ ಗ್ರೈಂಡರ್ ಬೆಲ್ಟ್ ಗತಿಯ ಕರ್ಮ ಮಾರೆ ಮೇಡಮ್ ಚೂರು ಕುಜಲು ಎದು ಬರ್ಲಿ ಉಜಾಡದಾದ ಬೇಲೆ ನಿಕ್ಲೆ ದಾರ ಜಿಂಗ್ಲ ಚೂರು ಬೇಲು ನಂಚಂಚು ಇಬೇ ಚೈಂಡ್ ಕೊಲ್ಕೆಜ್ಜ ಕೊಲ್ಕೆ ಇದ್ದದನ ಚೈನಾ ನಿಕ್ಲ ಕೊಲ್ಕೆಜ್ಜ ಆಟಿಜ ನಿಕ್ಲೆಗೆ ನಮ್ಮ ಮಾತೇ ಕೊಲ್ಕೆಜ್ಜ ಗ್ರೈಂಡರ್ ರಿಪೇರಿ ಮಾಡ್ತಾರೆ ಬೋಪೆ ಓಕೆ ಅಯ್ಯೋ ಏತ್ ಟ್ರೈ ಮಾಡ್ತೀನಿ ನಾವೊಂದು ಸಂಗತಿ ಎಂಚಿನೆ ಸರ್ ಆಕ್ಚುಲಿ ದಾದ ಗೊತ್ತು ಎಲ್ಲ ಎಕ್ಸಾಮ್ ಹೆಂಗ್ ಇದು ಒಂದು ಸೊಲ್ಯೂಷನ್ ದಾದ ಅರ್ಥ ಒಂದು ಜೇಕರ್ದಿಂದ ಟ್ರೈ ಮಾಡ್ತೊಂದುಲ್ಲ ಯಾನು ಲಕ್ಕಿ 5ನೇ ಕ್ಲಾಸ್ ಕಲ್ತನೆ ಸೌಂಡ್ ಒಂದು ಸೊಲ್ಯೂಷನ್ ಏ ಇಂಚಿನ ಇದು ಮೊದಲ ಸಂಗತಿ ಆಯ್ತಂದೆ 2ab + c + a + b ಅದ್ರ b ಕಾಂಪ್ಲೆಕ್ಸ್ ದಬಕ ಇಂಜಿ ಮೈನಸ್ ಡಿವೈಡ್ ಮಾಡ್ತಂದಾಂಡ ಈತ್ ಡಿವೈಡ್ ಆಗಿ ಮಂತಿ ಬಕ್ಕ 564 564 ಸರ್ ಅವ್ ಲಾಸ್ಟ್ ಡೇಟ್ ದಾದ ಮಾಡ್ತೀನಿ ಡಿವೈಡಾ ದೇ ಡಿವೈಡ್ ಮಾಡ್ತದ 420 ಡಿವೈಡ್ ಮಾಡ್ಕೊಂಡು 10 420 ಬರ್ಕೊಂಡು ಡಿಜಿಟ್ ಡಿವೈಡ್ ಮಾಡ್ತ ಮಲ್ಟಿಪ್ಲೈ ಮಾಡ್ತ ಡಿವೈಡ್ ಮಾಡ್ತದ ಓಕೆ ಫಾರ್ಮುಲಾ ಅವ್ ಪಾಡೋಡು ಐದು ಬಕ್ಕ ಡಿವೈಡ್ ಮಾಡ್ತನ 564 ಆಯ್ತಾ ಗ್ರೌಂಡ್ ಟೋಟಲ್ ಅವಲಿ ಸರ್ ಇದು ಬ್ರಿಲಿಯಂಟ್ ಏನು ಪೂರ ನಾಲೆಜ್ ಇದ್ದದೆ ಇಲ್ಲ ನಿಕ್ಕೊಂಡು ರಿಪೇರ್ ಮಾಡ್ಪುನಾ ಸಾಧಾರಣ ಮೇಡಮ್ ಬೆಲೆ ದಿಕ್ಕು ಜೊತೆ ಅಂಚ ಶ್ಯಾ ಭಯಂಕರ ಮಸ್ತ್ ಖುಷಿ ಆಡಿ ಒಂದು ವೇಳೆ ಈ ಪ್ರಾಬ್ಲಮ್ ಯಾ ಮಲ್ತಿನೋಣತೆ ಎಲ್ಲ ಈ ಸಬ್ಜೆಕ್ಟ್ ಡಿಸ್ಟಿಂಕ್ಷನ್ ಪಾಸ್ ಆಪೆ ಡಿಸ್ಟಿಂಕ್ಷನ್ ಪಾಸ್ ಐ ಕೇರ್ ಕಾರಣ ಮಸ್ತ್ ಖುಷಿ ಆಡಿ ನಿಕಲ್ಡ ಸರಿ ಸರ್ ನಿಕಲ್ ಗ್ರೈಂಡರ್ ರಿಪೇರ್ ಮಾಡ್ತೀನಿ ಬೊಕ್ಕ ಒಂಜಿ ಪನ್ಪುನ ಮರತೆ ಗ್ರೈಂಡರ್ ರಿಪೇರಿ ಮಲ್ತಿ ಬೊಕ್ಕ ಸರಿ ಮೇಡಮ್ ನಿಕಲೆ ಕಡೆ ಬಂಗಾರದ ಪುರ ಕೇಂಡರ ಕೀ ಅಂಡ ಉಂಡು ಬಂಗಾರ ಬೊಕ್ಕ ಬ್ಯಾಂಕ್ ಡಿಚ್ಚಿ ಮೂಲೆ ಇಲ್ಲಡೆ ಉಂಡು ಗೋಡ್ರೇಜ್ ಬೋಡ್ತಿನ ಕಾಸ್ಲ ಉಂಡು ಯಾನೇರಿಗ್ಲ ಕಾಲ್ ಮಲ್ಪುಜಿ ಏರಿಗ್ಲ ಇನ್ಫಾರ್ಮ್ ಲ ಮಲ್ಪುಜಿ ಪಪ್ಪಡ್ಲ ಪನ್ಪುಜಿ ಬೋಡ್ತಿನ ತುಂಡು ಪೋಲೆ ಕಂಡರ ಬೈದಿನಿಂದ ಗೊತ್ತುಂಡೆ ಏನ್ ಗೊತ್ತುಂಡು ಕಂಡರ ಬೈದಿನಿಂದ ಗೊತ್ತು ಅಂಜದು ಅದು ಗೊತ್ತಿಲ್ಲ ಅದತ್ ನಿಕಲ್ ಕಂಡರ ಬೈದಿಂದ ಕಡಲ್ ನಿಕಲ್ ಅಲ್ಪ ಮಂಗನಾಟ ಮಗ್ನಾಗ ಹೆಂಗ್ ಗೊತ್ತಾತ ಅರ್ಥಾಂಡೆ ಅಂಜದ ಸಾರಿ ಮೇಡಮ್ ಎಂಕುಲು ಈತಿಲ್ಲ ಬೋದು ಎಂಕುಲಿಗೆ ಏರ್ಲ ಇಂಚ ಬಂತಿಜಿ ಅಂಚ ಎಂಕುಲು ತಪ್ಪಂಡೆ ಅವು ದಾದ ಗೊತ್ತಿಲ್ಲ ಮೇಡಮ್ ನಾನು ಮಸ್ತ್ ಕಲ್ತದೆ ಮೇಡಮ್ ನಾನು MBA ಸ್ಟೂಡೆಂಟ್ ಮೇಡಮ್ ನಾನು ಮಸ್ತ್ ಕಲ್ದೆ ಎಂಗ್ಲೇ ಪಂಡ ನಾನು ಪಿದೆ ಏರ್ಲ ಬೇಲೆ ಕೊರ್ಪುಜಿರು ಮೇಡಮ್ ದಯಮಾಡಿ ಕಲ್ವೇರಿ ಬಂದು ಮಾತೆರ್ಲ ಅಂಚ ಪನ್ಪಿರ ಐಕೆ ಎಂಗ್ಲಿ ಪಿದೆ ಬೇರ್ಲ ಬೇಲೆ ಕೊರ್ಪುಜಿರು ಬಂದಿದ್ದೀನಿ ಮೇಡಮ್ ಐಕೆ ಎಂಗ್ಲು ಕಂಡದ ದಿನದ ತಿಪ್ಪು ಮೇಡಮ್
ಅಂದು ಮೇಡಮ್ ಇಂಚ ನನಗೆ ಕತೆ ಅಂದ ಮೇಡಮ್ ಮಲ್ಲೆಜ್ಜಿ ಈ ಸೊಲ್ಯೂಷನ್ ಎಂಕೀರ್ ಪಂದು ಕೊರಿಯದತ್ತೆ ಸರ್ ಎಂಗ್ ಮಸ್ತ್ ಖುಷಿ ಆಂಡ್ ನೆಕ್ ಬೋಡಾದ ಅಡಲ ಎನ್ನ ಒಪ್ಪಡ ಬಂದ ನಿಕ್ಲೆಗ್ ಬೇಲೆ ದೆಪ್ಪ ಇದು ಎನ್ನ ಜವಾಬ್ದಾರಿ ಆಂಡ ಒಂಜಿ ವಿಷಯ ಪನ್ನ ಕೇಳೆ ಸರಿ. ಇನಿಕೆ ಕಣ್ಣುನ ಪೂರ ಬುದ್ಧಿ ನಿಕ್ಲ ಮುಂಕನೆ ಬಿಡ್ದು ಬಿಡು ಮೇಡಮ್ ಅವಾ ಸತ್ಯ ಬಂದಿಲ್ಲ ಇನಿದು ಬಕ್ಕನೆ ಇತ್ತ ಬಕ್ಕನೆ ಈಗ 3 ಜನ ಕಣ್ಣು ಬೇಲೆ ಬಿಡಪ್ಪ ಮೇಡಮ್ ಸತ್ಯ ಈರ ಪೊಪ್ಪಡ ಬಂದದ ಒಂಜಿ ಬೇಲೆ ತುಕೊರ್ಪ ಬಂಡದ ಶೋರ್ ಈರ ಪೊಪ್ಪ ಬೇಲೆದ ಮೇಡಮ್ ಆಕ್ಚುಲಿ ಬರೋಣ ಡೈರೆಕ್ಟ್ಲ ಬೇಲೆ ಇಜ್ಜಿ ಆಳು ಬೇಲೆ ನಾಡೋದಿಲ್ಲೇರು ಆಡೋಟಿಗೆ ನಿಕ್ಲಿಲ್ಲ ನಾಡುವೇರು ಚಪ್ಪಕುಲ್ದು ಸಾಕಂಡ ಪನ್ಲೆ ಮಾತಾ ಸೇಡ್ ತಿಳಿಪುಗಯೇ ಇಲ್ಲ ಇಲ್ಲಗ ಬರ್ಪತ್ತುಲೇ